ಶ್ರೀರಾಮ್. ಎನ್ನ ಪುದರ್ ಸುಭಾಷಿಣಿ ವಿಘ್ನೇಶ್ ಸಾಣೂರದ್ದು, ಕಾರ್ಕಳ ತಾಲೂಕು, ಉಡುಪಿ ಡಿಸ್ಟ್ರಿಕ್ಟ್. ಒಂದು ಫಸ್ಟ್ ವ್ಲಾಗ್, ಎನ್ನ ಲೈಫ್ ಫಸ್ಟ್ ವ್ಲಾಗ್ ಎನ್ನ ಚಾನಲ್ದ ಪುದರ್ ಸುಭಾಷಿಣಿ ಕ್ರಿಯೇಟರ್ ಅಂದು. ಸೊ ನಾನು ಎಡೆಂಟೆ ಕಂಟೆಂಟ್ ಕೊರೆಗ್ ಟ್ರೈ ಮಲ್ಪೆ. ಕೆಲವು ವೀಡಿಯೋಡ್ ಕಂಟೆಂಟ್ ಇಪ್ಪುಜಿ ನಾರ್ಮಲ್ ಆದ ವ್ಲಾಗ್ಸ್ ಇಟ್ಕೊಂಡು. ಸೊ ಕೆಲವು ವೀಡಿಯೋಡ್ ಕಂಟೆಂಟ್ ಕೊರೆಗ್ ಟ್ರೈ ಮಲ್ಪೆ. ನಾನು ಆಲ್ರೆಡಿ 180-190 ಸಬ್ಸ್ಕ್ರೈಬರ್ ಉಳ್ಳೇರಿ. ಬೇರೆ ಸಬ್ಸ್ಕ್ರೈಬ್ ಆತಿಜಾರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ಅಂಚೆನೆ ಎನ್ನ ಫಸ್ಟ್ ವ್ಲಾಗ್ ನಾನು ಒಂಜಿ ಪರ್ಟಿಕ್ಯುಲರ್ ಪ್ಲೇಸ್ಡ್ ಏನು ಶೂಟ್ ಮಲ್ಪೊಡು ಎಂದಿತ್ತೆ. ಅಂಚೆ ಅಡೆಗಿಪ್ಪಿದ ಅರ್ಧನಿಕ್ಲೆ ತಮ್ಮನೇಲಿಡ ಗೊತ್ತಾದಿಪ್ಪು ಏನು ಪಾಡ್ದೆ ಏನು ಆ ಪ್ಲೇಸ್ ಪಂಡದು. ಸೊ ಅಡೆಗಿಪ್ಪಿದ ಅರ್ಧ ಫಸ್ಟ್ ವ್ಲಾಗ್ ಏನು ಪಾಡೋಡಂಡ ಏನು 100 ಸಬ್ಸ್ಕ್ರೈಬರ್ ಆವಡು. ಬೊಕ್ಕ ಒಂಜಿ ಪರ್ಟಿಕ್ಯುಲರ್ ಪ್ಲೇಸ್ ಬೊಕ್ಕ ಟ್ರೆಡಿಷ್ನಲ್ ಡ್ರೆಸ್ ಆದಿಪ್ಪಡು, ಎನ್ನ ಫೇವ್ರೇಟ್ ಔಟ್ಫಿಟ್ ಆದಿಪ್ಪಡು. ಬೊಕ್ಕ ಈ ಥರ ನಾನಾ ರೀತಿ ಯೋಚನೆ ಇತ್ತಂಡು. ಬೊಕ್ಕ ಫ್ಯಾಮಿಲಿದ ಒಟ್ಟುಗ್ಲ ಮಲ್ಪೊಡುತ್ತೆ. ಫ್ಯಾಮಿಲಿ ಒಂಜಿ ಇತ್ತು ಮಿಸ್ ಆವೊಂದುಲ್ಲೆರ್. ಯಾನ ಎನ್ನ ಮೆಗ್ಗೆ ಮಾತ್ರ ಎಂಕ್ಲು ಪೋವೊಂದಿಲ್ಲ ಆ ಪ್ಲೇಸ್ಗೆ. ಆ ಪ್ಲೇಸ್ ಓಡೆ ಪೋಪಿನ ಪಂಡದು ನಡೆಗೆ ತೋಜು ಪೋಯಿನಿಕ್ಲೆಗೆ ಅಲ್ತನೆ ವೀಡಿಯೋ ಮತ್ತು ಪಾಡುವ ಯಾನು ತೂದು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಪಂಡಿತ್ ಪರ್ಟಿಕ್ಯುಲರ್ ಪ್ಲೇಸ್ ಹೋಗುದು ಏನು ಫಸ್ಟ್ ವ್ಲಾಗ್ ಮಲ್ಕೊಡ ಏನ ದುರ್ಗಪರಮೇಶ್ವರ ದೇವಸ್ಥಾನ ಕಟೀಲು ಇದೆ ಬೈದ ಅಂದರೆ ಏನು ಫಸ್ಟ್ ಪರ್ಟಿಕ್ಯುಲರ್ ಪ್ಲೇಸ್. ಸೊ ಹಿಂಗೆ ಮಸ್ತ್ ಖುಷಿ ಒಂದು ತುಂಬ ಸಮಯ ಕಟೀಲು ಬರೋಡು ಹಿಂಗೆ ಮಸ್ತ್ ದೂರದೆಲ್ಲ ಮಿಂಚಿ ಆಣಲ್ಲಿ ಹಿಂಗೆ ಬರಗೆ ತಿಕ್ಕೊಂಡಿದ್ದ ಅದನ್ನು ಟೈಮ್ ತಿಕ್ಕೊಂಡಿದ್ದ ದಿನ ಸಮಯ ಹೋದಾಗಿತ್ತ ಬರೋದು ಇನ್ನೊಂದು ಗೊತ್ತಿದ್ದೆ. ಸೊ ಇನ್ನು ಬತ್ತೆ ಮಸ್ತ್ ಖುಷಿ ಒಂದು ಮಸ್ತ್ ಎಕ್ಸೈಟೆಡ್ ಆಗೊಂದಿಲ್ಲ ಏನು. ಸೊ ಉಲಾಯ್ಪೋಕ ಆಯ್ನತ್ತು ಗೊತ್ತಿದ್ದು ವೀಡಿಯೋಗ್ರಾಫಿ ಎಲ್ಲ ಅವ್ರನ್ನ ಇಚ್ಛೆ ಗೊತ್ತಿತ್ತು ಏತುಂಡ ಅದನಿಗ್ಲಿಗೇನು ವೀಡಿಯೋ ಮಲ್ಪೆ ಅಂತ ಹೋಯ್ ನನ್ನ ಉಲಾಯ್ಪೋಯ್ತು.
ರಾಮಂಜೂರು ತೋದಿನ ಅಡೆಗೆ ಹೋಗ್ಬಿಡಂಟ ಅಡೆಗೆ ಹೋಡಾಕೊಂಡು ಇದನ್ನ ಬೇತೆ ಬ್ರಾಂಚ್ ಕೊಡು ಬೇತೆ ಬ್ರಾಂಚ್ ದೂರ ಹಾಕೊಂಡು ತೋದು ಆಂಡ ಈ ವಿಡಿಯೋಗೂ ఆయన ಅಟ್ಯಾಚ್ ಮಲ್ಪೇನು ಇದನ್ನ ಸಪ್ರೇಟ್ ಮಲ್ಕೊಡೋದಿಲ್ಲ ದಯಪಂಡ ಮತ್ತು ಲಾಂಗ್ ಹಾಕೊಂಡು ಮತ್ತು ಲಾಂಗ್ ಆಂಡಲ್ಲ ವಿಡಿಯೋ ಟ್ಯಾಪ್ ಬೇಕು ಹೋಗ್ತಲದು ಸೊ ತೂಕ ಇದು ಶಾರ್ಟ್ ಆಂಡ ಒಂದು ಲಾಂಗ್ ಲೆಂತ್ ಕಮ್ಮಿ ಆಂಡ ಎಣ್ಣೆಗೆ ಅಟ್ಯಾಚ್ ಮಾಡ್ತಾರೆ ಒರ್ಮ ಗಂಟೆ ಪೊತ್ತಿನಕ್ಕಲು ಇತ್ತೆ 4 ಗಂಟೆ ಅನ್ಪತ್ತು ಮುಟ್ಟಿಯ ಯಾನು ಅಲ್ತದ್ದು ಕಟೀಲರ್ದು ಕಿತಾಡ್ನಾಗ ಪಂದಿತ್ತೇನೆ ವಿ ಕೆ ಫರ್ನಿಚರ್ದಡೆ ಪೋದು ಅಲ್ತ ವೀಡಿಯೋ ಒಂಜಿ ಅಟ್ಯಾಚ್ ಮಲ್ಪೆ ಇಜಿನಂಡ ಸಪ್ರೇಟ್ ಮಲ್ಪೆ ಪಂಡದ ನಿಕ್ಲೆ ಪಂದಿತ್ತೇನೆ ಆಂಡ್ ಅವಳು ಉಲಾಯಿ ವೀಡಿಯೋ ಮಲ್ಪರೆಗ ಅವಕಾಶ ಇಜ್ಜಿ ಬಂಡೇರಕ್ಕೋಸ್ಕರ ಏನು ಅಲ್ತ ವೀಡಿಯೋ ಮಲ್ದಿಜ್ಜಿ ಬೊಕೊಂಜಿದಾದ ಮಸ್ತ್ ಖುಷಿ ಅನ್ಪಂಡ ಇಂಕ ಕಟೀಲ್ದ ಒಂಜಿ ಪೊಣ್ಣು ತಿಕ್ಕೀರು ಮುಂಬೈದಾರು ಅವ್ರು ಪಂಡೇರು ಎಂಕ್ ಕೇಂಡೇರು ಏನು ವೀಡಿಯೋ ಮಲ್ತೊಂದಿಪ್ಪನದು ಇರು ಯೂಟ್ಯೂಬರ್ ಅನ್ ಕೇಂಡೇರು ಐಕೆ ಅಂದು ಪಂಡ ಐಕೆ ಎನ್ನ ಚಾನಲ್ದ ಪುದರ್ಕೆಂದು ಸರ್ಚ್ ಮಲ್ತದ್ದು ಅವಳೆ ಸಬ್ಸ್ಕ್ರೈಬ್ ಮಲ್ತಿರು ಬೊಕ್ಕ ಎಂಕ್ ವಿಶ್ ಮಲ್ತಿರು ಹೆಂಗೆ ಮಸ್ತ್ ಖುಷಿ ಆಂಡು ಬೊಕ್ಕ ಟೋಟಲ್ ನೇಪರ್ದಿಂಚಿ ಇನ್ನೂ ಒಂದಿತ್ತೆ ಕಟೀಲು ಪೋದು ಬರೋಡೊಂದು ಒಂಜಿ ಆಂಡು ಸೊ ಮಸ್ತ್ ಖುಷಿ ಆಂಡು ಅಂಚನೆ ಇದ್ದ ಈ ವಿಡಿಯೋ ನಾನು ಎಂಡ್ ಮಲ್ತೊಂದಿಲ್ಲ ಎನ್ನ ವೀಡಿಯೋನು ವಾಚ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ನ ಬಾಯ್ ತಿಕ್ಕ ನೆಕ್ಸ್ಟ್ ವೀಡಿಯೋ